ಹಾಯ್ ಫ್ರೆಂಡ್ಸ್, ಏನು ಚಲೋರು ಮಾತಿರಲ್ಲ. ಯಾನಿ ಗೋಲಿ ಬಜ್ಜೆ ಮಂತಂದುಲ್ಲೆ ಅವು ಎಂಚೆ ಮನ್ಪುನಿ ಪಂದು ತೂಕ ಐಕ್ ದುಂಬುನಿಕ್ಲು ಲೈಕ್ ಮನ್ಪುಲಿ, ಸಬ್ಸ್ಕ್ರೈಬ್ ಮನ್ಪುಲಿ, ಕೈತಲಿತ್ತಿನ ಬೆಲ್ ಬಟನ್ ಒತ್ತಲಿ. ಇತ್ತೆ ಎಂಚೆ ಮನ್ಪುನಿ ತೂಕ ಬಲಿ ಒಂಜಿ ಬೌಲ್ಗೂ ಒಂಜಿ ಅರ್ಧ ಕಿಲೋ ಮೈದಾ ಪೊಡಿದೆ ತಂದೆ. ಅರ್ಧ ಕಿಲೋ ಅಟ್ಟು ಮಾತ ಪಾಡುಜಿ ಒಂಚೂರು ದೀಪೆ ಪಂಡವು ಬಂದ ಕಲಪುನಾಗ ಒಂಚೂರು ನೀರಾನ ಪಾಟ್ರೆ ಬೋಡಾಪುನ ಬಂದು ಒಂಚೂರು ದೀತೆ ಅರ್ಧ ಕಿಲೋಟು ಬೊಕ್ಕ ಐಕಿತ್ತೆ ಟೇಸ್ಟ್ ತಕ್ಕ ಉಪ್ಪು ಪಾಡ್ಗ ನಮ್ಮ ರುಚಿಗೂ ತಕ್ಕ ಪಾಡ್ನ ಒಂತೆ ಯಾವನು ಚೂರು ಪಾಡ್ದು ಇತ್ತೆ ಒಂಜಿ ಆಜಿ ಚಮಚ ಸಕ್ಕರೆ ಪಾಡ್ಗ ಪಂಡ ಅರ್ಧ ಕಿಲೋ ನತಿ ಅವು ಚೀಪೆ ಬೋಡು ಚಪ್ಪೆ ಪೆರೆ ಬಲ್ಲಿ ಒಂಜಿ ರೆಡ್ಡೆ ಆಪುಂಡು ಒಂಜಿ ಆಜಿ ಚಮಚ ಪಾಡ್ಗ ಮಸ್ತ್ ಚೀಪೆ ಎಲ್ಲ ಬಲ್ಲಿ ಅದಾ ಚೀಪೆ ಉಪ್ಪೊಡು ಒಂಜಿ ಎಣ್ಣೆ ಸ್ಪೂನ್ ಅವು ಒಂಜಿ ಟೀ ಸ್ಪೂನ್ ಐಟ್ ಪಾಡ್ದೆ ಒಂಜಿ 4-5 ಚಮಚ ಪಾಡ್ದೆ ಬೊಕ್ಕ ಒಂಜಿ 1/4 ಚಮಚ ಸೋಡಾ ಪೊಡಿ ಪಾಡ್ದ ಪಾಡ್ದು ಒಂಚೂರು ಮಿಕ್ಸ್ ಮನ್ಪುಗ ಮಾತೆಲ್ಲ ಮಿಕ್ಸ್ ಮಂತದ್ದು ನಾನು ಐಕೊಂತೆ ಜೀರಿಗೆ ಪಾಡುವೆ. ಜೀರಿಗೆ ಅವು ಅಗ್ಗೆರೆ ಮತ್ತು ಚಿಕನ ಗೆಡ್ಡೆ ಹಾಕೊಂಡು ಒಂಚೂರು ಜೀರಿಗೆ ಪಾಡ್ದು ಬೊಕ್ಕ ಒಂದು ತೊಟ್ಟೆ ಕೊಜಪ್ಪು ಮೈಪುಗ ನಮ್ಮತ್ತೆ ಕೊಜಪ್ಪು ಒಂದು ತೊಟ್ಟೆ ಫುಲ್ ಮೈಪುಗ ಪಂಡ ಕೊಜಪ್ಪು ಏತು ಪಾಡಿ ಆತಿ ಎಡ್ಡೆ ಹಾಕೊಂಡು ನಮಕ್ ಐಟೆ ಮನ್ಪೊಲಿ ಬೊಕ್ಕ ನಮ್ಮತ್ತೆ ಪೊರ್ಲು ಒರ ಮಿಕ್ಸ್ ಮನ್ಪುಗ ಅವು ಗಂಟೆ ಆಡ ಬಲ್ಲಿ ಗಂಟೆ ದಿಕ್ಕಂಡ ಅಂದು ಆಪುಜಿ ಅನ್ನ ಕಲಪುನ ಸರಿ ಆಪು ಗಂಟೆ ಆಪುಜವು ನಮ್ಮತ್ತೆ ಕಲತಿಲ್ಲಕನೆ ನಮಕ್ ಅದ ಗೊತ್ತಾಪುಂಡತೆ ಅದದು ಚೂರು ನೀರು ಮೈತು ನಾಂಡು ಚೂರೇ ಮೈಪುಲಿ ಒರನೆ ಮೈಪೆರೆ ಪೋಚಿ ಕಲತಿಲ್ಲಕನೆ ಚೂರು ಮೈಪುಲಿ ಇಟ್ಟು ಒಂದು ಗೊತ್ತಾಪುಂಡು ಬೊಕ್ಕ ನಮ್ಮ ಏತು ಪೊರ್ಲು ಇಂದು ಅನ್ಪೊಡು ಒಂಜಿ 10 ನಿಮಿಷ ಅಲ್ಲ ಇನ್ನು ಕೈಟ್ ಕಲಡ ಒಂದು ಮಿಕ್ಸ್ ಮಂದು ಉಪ್ಪೊಡು ಅವು ಸಾಫ್ಟ್ ಆಪುಂಡು ಸಾಫ್ಟ್ ಆಯ್ನ ನಮಕ್ ಎಡ್ಡೆ ಬರ್ಪುಂಡು ಗೋಲಿ ಬಜ್ಜಿ ಎಲ್ಲ ಶೋಕ್ ಆಪುಂಡು ಮತ್ತೆ ಯಾವು ಒಂಚೂರು ನೀರು ಮೈತೆ ನನ್ನ ಯಾವು ಅದ ಇದು ಪೊರ್ಲು ಮಿಕ್ಸ್ ಮನ್ಪುಗ ಮಿಕ್ಸ್ ಮಂತದ್ದು ಅವು ನಮ್ಮ ಕೈರ್ದು ಇತ್ತು ದೆಪ್ಪುನಾಗ ಮೆಲ್ಲ ಬೂರೋಡು ಆ ತನಕ ಆಯ್ತಾ ಅದ ಆನಂದ ಅರ್ಥ ಇತ್ತೆ ಅಂತ ತೋಪಾವೆ ತುಲಿ ಇಂಚಂದು ಏನು 3 ದೀತಿನ ಕಾಯಿ ಮುಂಚಿಲ್ಲ ಬೊಕ್ಕ ಒಂದು ನೆಸಲ್ ತಪ್ಪುಲ ಐನು ಅಂತೆ ಪಾಡೋಣ್ವೆ ಏನು ಪಾಡ್ದು ಬೊಕ್ಕ ನಿಕ್ಲೆ ಬೊಡ್ತಿನ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ತಾರೈ ತುಂಡು ಮಂತದ್ದು ಇಲ್ಲಿ ಪೀಸ್ ಮಂತಲ್ಲ ಪಾಡೋಲಿ ಶೋಕ್ ಹಾಪುಂಡು ಏನು ಪಾಡ್ದಿಜ್ಜಿ ಕಾಯಿ ಮುಂಚೆಲ್ಲ ನೆಸಲ್ ತಪ್ಪಲ ಮಾತ ಪಾಡ್ದೆ ಏನು ಪೊರ್ಲು ಮಿಕ್ಸ್ ಮನ್ಪುಗ ಮಿಕ್ಸ್ ಮಂದ ತುಳಿಯುತ್ತೆ ಮಿತ್ತೆ ಪಾಡೋದಿಲ್ಲ ಬಾರಿ ಬಂಗೋಡು ಪೂರೋಡು ಅವೇ ಅಂಚ ಪೂರೋಡು ಅಂಚ ನಿತ್ತೆ ಆನಂದ ಅರ್ಥ ನಾನೆಂತ ಇನ್ನು ಪೊರ್ಲು ಒಂದು ಮಂತದ್ದು ಒಂಜಿ ಮುಚ್ಚ ದೀಕ ಒಂಜಿ ಅರ್ಧ ಗಂಟೆ ಎಲ್ಲ ದೀವೋಡು ಉರ್ಗುದು ಬರ್ಪುಂಡು ಶೋಕ್ ಹಾಪುಂಡು ಇತ್ತೆ ಚಟ್ನಿ ಮನ್ಪುಗ ಬಲೆ ನಮ್ಮತ್ತೆ ಅರ್ಧ ಗಡಿ ತಾರಾಯ್ಪು ಸಿಂಪಲ್ ಚಟ್ನಿಯನ್ನ ದಲ ಬೆತ್ತಲ ಪಾಡುಜಿ ಒಂಜಿ 2 ಕಾಯಿ ಮುಂಚಿ ತುಂಡು ಮಂದು ಪಾಡುವೆ ಬೊಕ್ಕ ಒಂಜಿ ತುಂಡು ಪುಲಿ ಬೊಕ್ಕ ಐಕ್ ರುಚಿಗೆ ತಕ್ಕ ಒಂಜಿ ಉಪ್ಪು ಆತೆ ಬೇತೆ ದಾಲ ಪಾಡುಜಿ ಅನ್ನು ಸಿಂಪಲ್ ಚಟ್ನಿ ಇಕ್ಲೆ ಬೊಡ್ತನ ಪಾಡೊಳ್ಳಿ ಉರಿ ಕಡಲೆ ಚೂರು ಸಲೆ ಕಡಲೆ ಚೂರು ಶುಂಠಿ ಮದ ಪಾರ್ದು ಮನ್ಪೊಲಿ ಏನು ಪಾಡುಜಿದಾಲ ಬೊಕ್ಕ ನಿಕ್ಲೆ ಸಲ್ಲದಾಲ ಕೊರ್ಪುಜಿ ಅನ್ನು ಗ್ರೈಂಡ್ ಮಂತ್ ಬರ್ಪೆ ಗ್ರೈಂಡ್ ಆಂಡು ಅಂಚನೆ ಏನು ಮನ್ಪುನು ನೆಸಲ್ದಾಲ ಪಾಡುಜಿ ನೆಸಲ್ ಬೊಡ್ತನ ಪಾಡ್ಲಿ ಗೋಲಿ ಬಜೆತ ಬಂದ ಉರ್ಗೊಂದು ಬೈದನು ಯಾನು ಹೆಚ್ಚೆ ಪೊರ್ತು ದೀತಿಜ್ಜಿ ಅಂಚನೆ ಯಾನೊಂಜಿ 10 ನಿಮಿಷ ದೀತಿಜ್ಜಿ ಹೆಚ್ಚೆ ಮಸ್ತ್ ಪೊರ್ತು ದೀಲಿ ಸೋಕು ಉರ್ಗುದು ಬರ್ಪುಂಡವು ಏನಂತ ಅಪ್ಪಗನಿ ಮಂದನುಲ್ಲೆ ಮೆಲ್ಲ ಪಾಡಗ ಎಣ್ಣೆ ಎಡ್ಡೆ ಕಾಯಂದ ಪಾಡಿನ ಎಡ್ಡೆ ಬರ್ಪುಜವು ಬೊಕ್ಕ ನಮ್ಮ ಪಾಡಿನಾಗನೆ ಕಾಯಿನಾಗ ಐತಾತಿಗೆ ಟರ್ನ್ ಅದು ಬೂರುಂಡವು ಅವು ಒಂಜಿ 3/4 ಗಂಟೆ ಎಲ್ಲ ದೀವೋಡು ನಮ್ಮ ಎಡ್ಡೆ ಉರ್ಗುಂಡ ಐತಾತಿಗೆ ಟರ್ನ್ ಅದು ಅವೇ ಬರ್ಪುಂಡು ನಮ್ಮ ಮಕ್ತು ಪಾಡೋಡು ಇಜ್ಜಿ ಒಂದು ಇತ್ತೆ ಕಲತದು ಒಂಜಿ 10 ನಿಮಿಷ ಆಯ್ನೆ ಆತರ ಅಂಚ ಬೊಕ್ಕ ಎಣ್ಣೆಲ್ಲ ಚೂರು ಪಾಡು ನಾನು ಬನಲೆಗ್ ಹೆಚ್ಚ ಪಾಡುಜಿ ಪಂಡ ಇನ್ನಿತ್ತೆ ಎಣ್ಣೆ ಎಲ್ಲೇ ದಿಯರ ಹಾಪುಜತಿ ಐಕೆ ಬಡದು ಚೂರು ಪಾಡದು ಮನ್ಪುಂಡು ಅಪ್ಪಗನಿ ನಿಕ್ಲೆ ಬೋಡ್ತನ ಮಸ್ತ್ ಪಾಡೋಲಿ ತುಳಿಯುತ್ತೆ ಗೋಲಿ ಬಜಿ ಎಡ್ಡೆ ಕಾಯಿಂಡು ಇತ್ತೆ ದೆಪ್ಪುಗ ಆಯ್ತು ಎಣ್ಣೆಯನ್ನು ಪೊರ್ಲು ಅರ್ತವನುಗ ನಮ್ಮ ದೆತ್ತದಲ್ಲಿ ದೆಪ್ಪುಗ
ಈತ ಕಾಯಿನೇ ಉಂಡು ಕೆಂಪು ಬಣ್ಣ ಅದ ಬಣ್ಣಗ ಕಾಯಿನಂದು ಅರ್ಥ. ತ್ಯಾನು ನನಂಚು ಸರಿ ಪಾಡರುಂಡು ಇಂಕ್ ಮನ್ಪೆರೆ ನನಂದು ಸರಿತ ಲಾವೊಂದುಂಡು ತುಲಿ ಅಡ್ನೆ ಸರಿತ ಗೋಲಿ ಬಜೆ ರೆಡಿ ಆನು ಒಂಜಿ ಅರ್ಧ ಕಿಲೋಡು ಪಾಕ ಗೋಲಿ ಬಜೆ ಆಪುಂಡು ತುಲಿ ಏತು ಸಾಫ್ಟ್ ಆದ್ ಏತು ಶೋಕು ಆದ್ ಬೈದನ್ ತುಲಿ ತುಲಿ ಸಾಫ್ಟ್ ಏತುಂಡು ತುಲೆ ಉಲಾಯಿಲ ತುಲಿ ಏತು ಸೋಕು ಆದ್ ಬೈದನ್ ಪೊರ್ಲಾತನು ಮತ್ತೆ ನಮ್ಮ ಟೇಸ್ಟ್ ಮಂದು ತೂಕ ಎಂಚಾತನು ಪಂಡದು ಟೇಸ್ಟ್ ಮನ್ಪೆ. ವಾವ್ ಸೂಪರ್ ಆತು. ನನಂಜಿ ವಿಡಿಯೋ ತಿಕ್ಕುಗ ಬಾಯ್.